ಹಲೋ ನಮಸ್ಕಾರ ಮಾತೆರೆಗಳ ಎಂಚೊಲ್ಲಾರು ಸೌಖ್ಯತೆ ಯಾನ್ಲ ಸೌಖ್ಯ ಯಾನ್ಲ ನಮ್ಮಲ್ಲಿ ಇನಿ ದೂರ ಪಿದಾಡ್ದ ಗೊತ್ತುಂಡಿ ಎಂಕನ ಇನಿ ವರ್ಷದ ನಾಗ ತಂಬಿಲ ಸೇವೆ ಅಂಚ ಎಂಕ್ಲ ಪೋಂದುಲ್ಲ ಸೊ ನಾನು ಎಂಕ್ಲೆಗ್ ಮುಕ್ಕುಲ ತಿಕ್ಕುವೆರು ಚಿಕ್ಕಮ್ಮಗಲ್ ಜೋಕುಲ್ ಮತ್ತು ಅಕುಲ್ಲ ಬರ್ಪೇರು ಅಂಚ ಅಕುಲ್ಲ ನಡುಟು ತಿಕ್ಕಿರು ಬಸ್ಸುಟ್ ಸೊ ಬಸ್ಸುಟ್ನು ಬಕ್ಕ ಬೀಸಿ ರೋಡ್ ಎಂಗುಲ್ ಜಾತದ ಮುಲ್ಪಂತೆ ಪೂದೊತ್ತೊಂಡ್ರೆ ಇತ್ತುಂಡು ಪೂದೊತ್ತೊಂದು ಬೊಂಡ ಪುರದೊತ್ತೊಂದೊಂದು ಇತ್ತ ಬಕ್ಕ ಅಮ್ಮಲ ಆಂಟಿಲ ಪೇರ್ ಪತ್ತೊಂದು ಬತ್ತಿತ್ತೇರು ಅಂಚ ಪೇರ್ದ ವಿಷಯ ಡಕ್ಲೆಗ್ ಚೊರೆ ಮಕನ ಪೇರ್ ದಪ್ಪುಂಡು ಪೇರ್ ತೆಲ್ಪುಂಡು ಬಂದು ಗಲಾಟೆ ಅಮ್ಮ ಪೇರಿಗೆ 10 ರೂಪಾಯಿ ಕೊಡ್ತೀನಿ ಚಿಕ್ಕಮ್ಮ 18 ರೂಪಾಯಿ ಕೊಡ್ತೀನಿ ಅಂಚ ಚಿಕ್ಕಮ್ಮ ಪಂಪುನು ಅವು ಪೇರು ತೆಲ್ಪು ಪೋಡು ಅಂಚ ಕಮ್ಮಿಗೆ ತಿಕ್ಕುದುಂಡು ಎನ್ನ ಪೇರು ದಪ್ಪುಂಡು 18 ರೂಪಾಯಿ ತಿಕ್ಕುದು ಅಂಚ ಅಕ್ಕನ ನೋಟು ಚೊರೆ ಸೊ ಅಂಚ ಬಿಸಿ ರೋಡ್ ಎಂಗ್ಲೆ ಪೂದ ತೊಂದ್ರೆ ಎತ್ತುಂಡು ಬೊಂಡದ ತೊಂದ್ರೆ ಎತ್ತುಂಡು ಅಲ್ಪ ದೊತ್ತೊಂದು ನಾನೊಂಜಿ ಬಸ್ ಪೋಯರುಂಡು ನಾನೊಂಜಿ ಬಸ್ ಒಂಜಿ 15 ನಿಮಿಷ ಉಂಡು ಸಾದಿ ಅಂಚ ಬಸ್ಸೆಲ್ಲ ರೆಡಿ ಇತ್ತುಂಡು ಮೂಲೆ ಬಸ್ ಸ್ಟ್ಯಾಂಡ್ ಬಿಸಿ ರೋಡ್ ಬಸ್ ಸ್ಟ್ಯಾಂಡ್ ಅಂಚ ಬಸ್ಲ ತಿಕ್ಕೊಂಡು ಬಸ್ಲ ತಿಕ್ಕೊಂಡು ಇತ್ತೆ ಡೈರೆಕ್ಟ್ ಅಲ್ಪದನಿ ಬಸ್ ಖಾಲಿ ಸೀಟ್ಲ ತಿಕ್ಕೊಂಡು ಇಂಕ ಮೌಲ್ಯಲ್ಲ ದಿತ್ಯನ್ನೆಲ್ಲ ತೊಂದು ಬರೋಡ ಅಂದಿತ್ತಂಡ ಬಟ್ ಇಂಕನ ದೇವರನ ಪೂಜೆ ಮಾತಾನಾಗ ಸಾಧಾರಣ 3-4 ಗಂಟೆ ಮುಟ್ಟಲ್ಲ ಆಪುಂಡು ಎನ್ನ ದಿತ್ಯ ಅಂತೂ ಕೇನ ಎಲ್ಲ ಆತು ಪುರ್ತ ಮುಟ್ಟ ದಯಪಂಡಾಲಿ ಅಂತೂ ಒಂದು ಪುಡಾಲು ಉಂತಿನವಳು ಉಂತು ಚಲಂಚಿಂಚೆ ಬಲಿ ಪೋಲ್ ಬಕ ಮಸ್ತ್ ರಶ್ಶಿಲ್ ಒಪ್ಪುಂಡು ಸೊ ಹಸ್ಬೆಂಡ್ಲ ಬೈದನ ಯಾನೆಲ್ಲ ತಂದು ಬೈದುವೆ ಬಟ್ ಬಸ್ ಇಟ್ಟು ಪುರಕ್ಲೇನು ರಜ್ಜನಲ್ಲಿ ಇಂಕ ಒಂದು ಬಕ್ಕೆ ಯಾನ್ ಬೇಗ ಪಿದಾಡೊಂದು ಬೈದತ ಅಂಚಾಕ್ಲೇನೆಲ್ಲ ಬಕ ಇಡೀ ದಿನ ಪಿದಾಡ್ಪದ ಪುರಾನಾಗ ಯಾನು ಲೇಟ್ ಆಪುಂಡು ಇಡೀ ರೀಚ್ ಆನಾಗ ಐಕೋಸ್ಕರ ಅಕ್ಲೇನೆಲ್ಲ ಬುಡ್ದು ಬತ್ತೆ ತುಕ ನೆಕ್ಸ್ಟ್ ಇಯರ್ ಲೆತ್ತನ ಪೋಡಂದುಲ್ಲೆ ದೇವೇರ್ನಿಕ್ ನಾಗದೇವ್ರನಿಕ್ ನಮ್ಮ ದೇವದೇವ್ರನಿಕ್ ಏಪಲ್ಲಿ ಮಿಸ್ ಮನ್ಪೆರ ಬಲ್ಲಿ ಪೋಡತ ಅಂಚ ಅದು ಈ ಸತಿ ಮಿಸ್ ಆಯ್ಯಾರ ಲಾಸ್ಟ್ ಇಯರ್ ಬೈದೇರು ಬಕ ನಮ್ಮ ನಾಗದೇವ್ರ ನಡೆ ಬತ್ತದ ಕೈ ಮುಗಿದು ನಮ್ಮ ಕಂದಿನ ಬೊಂಡ ಪೇರು ಮಾತ ಅಲ್ಪದಿ ಇದು ಕೈ ಮುಗಿದು ನಮ್ಮ ಪ್ರತಿ ವರ್ಷಲ ನಮ್ಮ ಇಂಚೆನೆ ನಮ್ಮ ತೋಟದ ನಡುಟೊಂಜಿ ದೇವದೇವರು ಲೇರು ಮುಲ್ಪ ತೂವೊಲಿ ಅಲ್ಪಲ ಬತ್ತದ ಕೈ ಮುಗಿದು ಪೋಪಿನಿ ಇಂಚೆನೆ ಸೊ ಚಾಮುಂಡಿ ದೇವೇರು ಬಕ ಕಲ್ಲುಟ್ಟಿ ದೇವದೇವೇರ್ಲ ಉಲ್ಲೇರು ಆಕಲೆ ಕೈ ಮುಗಿದು ಪ್ರತಿ ವರ್ಷ ಎಲ್ಲ ಇಂಚೆನೆ ಮೂಲು ಕೈ ಮುಗಿದು ಪೋಪ ಸೊ ತೂವೊಲಿ ನಮ್ಮ ನೇಚರ್ ಗ್ರೀನರಿ ಬಾರಿ ಶೋಕುಂಡು ಈ ತೋಟದ ನಡುಟು ದೈವದೇವೇರ್ನ ಒಂಜಿ ಸಾನ ಬಾರಿ ಪೊರ್ಲುಂಡು ಅಂಚನೆ ಮೂಲು ತುಲೆ ವನಸಗ ರೆಡಿ ಮಂತೊಂದುಲ್ಲೇರು ಪಾಲೆದ ಪ್ಲೇಟ್ ಉಂಡು ಅದು ಐಕ್ ಬಾರೆದ ಏರೇನು ದೀದು ರೆಡಿ ಮಂತೊಂದುಲ್ಲೇರು ಐಕ್ ಐತನೆ ರೌಂಡ್ ಶೇಪ್ ಕಟ್ ಮಂತದ್ದು ಇಂಚಿನ ಪನ್ಪೇರು ಪಾಲೆದ ಪ್ಲೇಟ್ ಬಾರೆದ ಈರೇನು ಕಟ್ ಮಂತದ್ದು ರೌಂಡ್ ಶೇಪ್ ಕಟ್ ಮಂತಿಂಜಿ ಒಂದು ಲೇರ್ 4 ಪ್ಲೇಟ್ ರೆಡಿ ಮನ್ಪೊಡಿತ್ತಾಗಲಿ ಸೊ ಫಸ್ಟ್ ಟೈಮ್ ಯಾನ್ ತೂಯಿನಿ ದಯಪಂಡ ಇರೇಟ್ಲ ವನಸು ಕೊರೋಡು ಪಂದು ಪಂಡ ಇರೇಟ್ ಇಂಚ ಕುಲ್ಲದ ಕೊರ್ನ ಟೈಮ್ಲ ಜಾಸ್ತಿ ಬೋಡ್ಬಾಗ ಮಸ್ತ್ ಜನಲ ಉಲ್ಲೇರು ಇರೇಟ್ ಪ್ಲೇಟ್ ಅಂಡ ಬೇಗ ಆಪುಡತ ಪಂದು ಅಂಚ ಪ್ಲೇಟಿಗೆ ಬಾರಿ ರೆಡಿ ಮಂತೊಂದುಲ್ಲೇರು ಆರು ಕಟ್ ಮಂತೊಂದುಲ್ಲೇರು ತೂಕ ಇಲ್ಲ ಕೈ ಮಾತ್ರ ಕಟ್ಟಂತ್ಲೆ ಫಸ್ಟ್ ಅವೇ ಇದೇ ಕಟ್ಟು ಬಂದು ಇದೇ ಕವಲಸರಿ ಪೋಪ ಒಟ್ಟಿಗೆ ಮಿಷಿನ್ ಬೋರ್ಡ್ ಜನ 10-15 ಬೋರ್ಡ್ ಇದೇ ಟೇಬಲ್ ಗಂಡ ಒಂಜಿ ರೆಡ್ ಬರಂದದೆ ಒಂಜೊಂಜೆ ಬರ್ತೀನಿ ರೆಡ್ ಬಂತೀನಿ ನಿನ್ನೆ ಬೈದು ನಾನು ವೇಸ್ಟ್ ಆಫ್ಲಿಗೆ ಬಂತು ಬಿಡು ಇಂಚ ಕಟ್ಟು ಬಂದೊಂದಿಲ್ಲ ಒಂಚೂರು ಜಾಗ್ರತೆ ಕಟ್ ಮಾಡ್ಕೊಡು ಈ ಜನ ಹೀರೆ ಪರಿಯುಂಡು ಉಲ್ಪದ ಕ್ಯಾಟ್ರಿಂಗಿ ಇದು ಮೆಲ್ಕದ ಮೂಲೆ ಮೆಲ್ಕದ ಶೋಕ್ ಕಟ್ ಮಾಡ್ತೀರು ಪ್ಲೇಟ್ ಹಿಡಿದು ದೀಯರು ಬಕ್ಕ ನನ್ನ ಮನಸ್ಸು ಬಕ್ಕ ಉನ್ನಾಗ ಬರ್ಪ ನಾಗದೇವರಿಗೆ ಬೊಂಡಾಭಿಷೇಕ ಅಂಚನೆ ಪೇರ್ದ ಅಭಿಷೇಕ ಆವೊಂದುಂಡು ತೂಲೆ ಸೊ ನಾಗದೇವಿರ ಮಾತೆರೆಗ್ಲ ಆಯುರ ಆರೋಗ್ಯ ಐಶ್ವರ್ಯ ಕೊರ್ದು ಕಾಪಾಡಾಡು ಬಂದು ಕೇನುವೆ ನಟ್ಟುವೆ ದೇವೇಡ ಅಂಚನೆ ನಮ್ಮ ನಾಗ ವರ್ಷದ ತಂಬಿಲ ಸೇವೆ ಬರ್ಪಿನಿ ಕಿರು ಷಷ್ಠಿ ಉಂದುವೆ ಟೈಮುಡು ಹೆಚ್ಚಿನ ಕಲೆಗೆ ಜಾಸ್ತಿ ಪೇರು ಮೈ ಪೇರು ಮತ್ತು ನಾಗರ ಪಂಚಮಿ ದನಿಯದೆ ಇಂಕ ನಾ ಮಾತ್ರ ಈ ದಿನ ಬರ್ಪಿನಿ
ಭಾರಿ ಶೋಕ ಆತನ ಎಂಗನ ದುಂಬು ಬೇತನಿತ್ತನ ನಾಗದೇವರು ನಿತ್ಯ ಪುನರ್ ಪ್ರತಿಷ್ಠಾಪನೆ ಆಗ್ಬೇಕ ಭಾರಿ ಪೊರ್ಲಾತನ ನಲ ಕಲೆ ಕಾರ್ನಿಕ ಎತ್ತಿನ ನಾಗದೇವರು ಮಾತೆರೆಲ್ಲ ಎಡ್ಡೆ ಮನ್ಪಾಡು ಕಾಪಾಡಾಡು ಮೇಯ್ನ್ ಅದು ನಮಕ್ ಆರೋಗ್ಯ ಕೊರಡು ಬಂದು ಕೇನುವೆ ಅಂಚನೆ ನಿಕೊಲ್ಲ ಕೈ ಮುಗಿಲಿ ಮನಸ್ಸಡಿ ಎನ್ನಲೆ ಎಡ್ಡೆ ಅನ್ಪಾಡು ದೇವರ ಬಂದು सायुधाय समाहनाय सपरिवाराय सर्वालङ्कारभूषणाय श्रीनागराजाय नमः मङ्गलनीराजनं समर्पयामि छत्रं समर्पयामि चामरं समर्पयामि जलं समर्पयामि गीतं समर्पयामि वारित्राणि समर्पयामि समस्थ राघोपचारपूजां समर्पयामि तत्रपुत्राय विग्रहे नागराजाय धीमहि तन्नो प्रचोदयात्। ಓಕೆ ಪೂಜೆ ಮತ್ತು ಅದು ಎಂಕುಲು ಭತ್ತದ ಸ್ಟೇಟ್ ಬ್ಯಾಂಕ್ದು ಅಲ್ಪ ಜ್ಯೂಸು ಪರಿಯರೆ ಬತ್ತೀನಿ ಕರ್ಮು ಜ್ಯೂಸ್ ಬರ್ಕ ಬಂದು ಫುಲ್ಲು ರಶ್ಶಿ ವೀಡಿಯೋ ಕಂಟಿನ್ಯೂ ಮನ್ಪೆರಾಯಿಜಿ ಎಂಕುಲು ಅಲ್ಪ ಒನಸ್ ಮಂತದ್ದು ಬನ್ನಗನೆ 2.5 ಗಂಟೆ ಆತುಂಡು. ಸೊ ಇತ್ತೆ ಎಂಕುಲು ಮಾರ್ಕೆಟಿಗೆ ಸ್ಟೇಟ್ ಬ್ಯಾಂಕ್ ಇಡುಲ್ಲ ಸೊ ಜ್ಯೂಸ್ ಬರ್ಕ ಬಂದು ಒಂದು ಪೇರು ಮೈಪನ ಪೂರ ಓದು ಬನ್ನಾಗ ಗಂಟೆ 4:30 ಗಂಟೆ ಆಡಿ ಇಲ್ಲಾಗ ಮುಟ್ಟನಾಗ 4:30 ಗಂಟೆ ಕರೀಂಡು. ಸೊ ಒಂಚೂರು ಸ್ಟೇಟ್ ಬ್ಯಾಂಕ್ ಮಾರ್ಕೆಟ್ ಒಂಚೂರು ತಿರ್ಗೀನಿ ಎಂಕುಲು ಪಂಡ ಇಂಕೊಂತೆ ಫ್ರೂಟ್ಸ್ ಮತ್ತು ದೊತ್ತೊನಿ ಆತೆ ಅಂಚೆ ಇಂಚಿ ಬಂದು ಅಲ್ಲಿ ಉಲಾಯಿಡ್ ಮತ್ತು ತೂಯಿನ ಬೋರ್ಡ್ ಯಾನ್ ಬಕ್ಕೊಂದು ಇನ್ನೇನು ಪತ್ತೊಂದು ಬತ್ತೆ ದೋಸೆದ ತಡ್ಕ ದೋಸೆದ ಕರ್ಬದ ಅಂಚ ಒಂದೊಂಜಿ ಕಂತೆ ಬಕ್ಕೊಂಜಿ ಇನ್ನೊಂಜಿ ಬೋದಿತ್ತು ತಟ್ಟಿ ಕುಡುಪು ಒಂದು ನುಪ್ಪು ಕಬಿಡ್ನ ಸೊ ಅವಲ ಪೋದಿತ್ತು ನಂಚ ಒಂದೇನೊಂಜಿ ದೊತ್ತೊನಿ ಮಾರ್ಕೆಟ್ ಬಂದಾಗ. ಸೊ ಅಂಚ ನಾನು ಅರೆಪುದ ಕಾಂಡದ ತಿಂಡಿ ಕೋಡೆ ರಾತ್ರಿ ಮಂದಿತ್ತೆ ಇನಿ ದೇವಸ್ಥಾನ ಡೆಪೋಯರ್ ಉಂಟದ ಪೀರ್ ಮೈಪುನ ಡೆಪೋಯರ್ ಉಂಟದ ಬಂದು ಕೋಡೆ ರಾತ್ರಿ ಮಂದಿದ್ದೀನಿ ಅಂಚ ಇತ್ತೆ ಬತ್ತದಲ್ಲಿ ತಿನ್ನೊಂದುಲ್ಲೆ ಬಾಡ ಒಂದಿತ್ತೊಂದು ಜೋರು
ಫುಲ್ಲು ರಶ್ ಹೆಂಗೆ ಕರೆಕ್ಟ್ ಬ್ಲಾಗ್ ವೀಡಿಯೋ ಮಂತರ ಇಜ್ಜಿ ಮಸ್ತ್ ರಶ್ ಇತ್ತೇರು ಮಸ್ತ್ ಜನ ಇತ್ತೇರು ರಜೆ ಎಲ್ಲ ತಬ ಕೈನಿ ಗೌರ್ಮೆಂಟ್ ರಜೆ ಕ್ರಿಸ್ಮಸ್ ಪುರ ಬಂದು ಅಂಚ ಮಸ್ತ್ ರಜೆ ಇದು ಮಸ್ತ್ ಜನ ಇತ್ತೇರು ಸೊ ಅಂಚ ಸೊ ನಾನು ಮೌಲ್ಯಡ ಪನ್ಪಿನಿ ನಮ್ಮ ಒಂಜಿ ರೌಂಡ್ ಸಿಟಿ ಸೆಂಟರ್ ಪೋದು ಬರ್ಕನ ಬಂದು ಮೊದಲೇ ದಿತ್ತನ್ಲೆ ತಂದು ಪೋಯಿ ಅಂಜಿ ಕ್ರಿಸ್ಮಸ್ ತಬರ ತೂವಲೆ ಅಲ್ಪ ದಾದನ ಪ್ರೋಗ್ರಾಮ್ ತುಪ್ಪುಂಡು ಅಲ್ಲಿ ಉದಸಿನ ಹಾಕೊಂಡು ಬರ್ಚೆ ಬೋಬಿನ ನಾನು ಕತ್ತಲೆಗೆ ತುಯ್ಯಾರ ಶೋ ಕಲ್ಪ ಕೊಡ್ತಾನೆ ಬರ್ಚಿ ಎಂಕಲ ಬೇಲಣ್ಣಂತೆ ಸೊ ಅಂಚಲೆ ನಾನು ಅದಿತ್ಯದಲ್ಲಿ ಅರೆಪು ದಡ್ಡ ತಿನ್ಪನು ಮೆಲ್ಲ ತಿನ್ಲಿ ಸೊ ಕಾಂಡೆದ ಆಂಡು ಮುಗಿಂಡು ಹಾಲೆ ಆಂಡು ಮೌಲ್ಯನ ತಿನ್ನಲು ದಿಟ್ಟೆಲ್ಲ ಬುಡ್ದು పోತೀನಿ ಮೌಲ್ಯೆಲ್ಲ ಬುಡ್ದು పోತೀನಿ ನೀ ಮೌಲ್ಯಾಗ ಲಕ್ಕ್ಯಾರು ದಸಿ ನಾನು ಕಾಂಡೆ ಪೋಯಿ ಪಣ್ಣಗ ಯಾ ಬರ್ಪುಜಿ ಬಂಡಲ್ ಕಾಕ ದಿತ್ಯಾನಂತೂ ಇಲ್ಲ ತಂಪೊಪ್ಪಿನ ಐಡಿಯಾ ಇತ್ತಿಜಿ ಇನ್ನ ದಯಪಂಡ ಹಾಲು ಅಲ್ಪ ಕಾಂಡೆ ಅಲ್ಲಿ ಬೇಗ ಪೋಪೆ ಮಧ್ಯಾಹ್ನ ಬಿಟ್ಟು ಅಲ್ಲೇ ನಾವಂದು ದಯಪಂಡ ಹಾಲು ಪಂಡಿಲಾಗ ಗೇಂದ್ರು ಜಲ್ಲು ಅಲ್ಲಿ ಕಿರ್ತು ಬುಂಡ ಅಲ್ಬಾಗ ಅಂಚಿ ಬಲ್ತದು ಅಲ್ಲಿ ತೂಪನ ಒಂಜಿ ಬೇಲೆ ಎಂಕ್ ಅಂಚದು ಯಾನೆ ಪೋದು ಬತ್ತೀನಿ ಹಸ್ಬೆಂಡ್ಲ ಬೇಯ್ಜಿರ ಅರ್ಲ ಬಿಸಿ ಇರ್ತೀರಿನಿ ಸೊ ಅಂಚ ಅಲ್ಲೆಲ್ಲ ಮೌಲ್ಯೆಲ್ಲ ಬುಡ್ದು ಪೋಯಿ ನಿಪ್ಪದ ಅಲ್ಲೆಲ್ಲ ದಿತ್ತೆಲ್ಲ ಬುಡ್ದು ಪೋಪೆತ ಬಂದು ಕೆಲವು ಬೈದು ಜೇರಿ ಹಂಗೆ ಉಡ್ತೆ ಪೋದು ಬರ್ತೀನಿ ಅಂಚಾಗ ಎಲ್ಲ ತಂಪೋತಿಜಿ ಸೊ ಅಂಚ ಓಕೆ ಇಂಥ ಈ ಎಳ್ಳೆ ವೀಡಿಯೋ ನಿಮಗೆ ಹೆಣ್ಣು ಬಂತು ನಾನು ನೆಕ್ಸ್ಟ್ ವೀಡಿಯೋ ಟಿಪ್ಪು ಆಚೇಟ ಬಾಯ್